hello friends, welcome back to my channel Yakshitha vlog. So enchillar matirla. So inita video battondhi daily vlog maltondule. So inita video battadu a day in my life and inni kela function innon function porandu oka onchu shopping mata malperandu. So mast fun adippu inta video. So miss manpan inta video antule anchana bale start manpage inita vlog. So ಸೀರೆ ಮಾತ್ರ ದಾಂಡು ಹೇರ್ ಸ್ಟೈಲ್ ಮನ್ಪೆರುಂಡು ಮೇಕಪ್ ಮನ್ಪೆರುಂಡು ಓ ಬಾಲೆ ಎಣ್ಣೆ ಪೌಡರ್ ಓ ಮಾತೆಲ್ಲ ರೆಡಿ ಆಂದಿಲ್ಲ ಅಮ್ಮನೊಂದು ಆ ಸೀರೆ ಸರಿ ನೆಂಚ ಕಟ್ಟುನೆ ಕ್ಲಿಪ್ ಮಾಡೋಡ ಸೂಡಿ ಬೋಡ ದೀಕ್ಷಿ ಸೂಡಿ ಬಡ್ಚಿ ಮುರಾಣಿಲ್ಲ ಸೂಡಿಯೇ ಬಾಳ್ದನೆ ಈ ಸೀರೆಗೆ ಸೊ ಇದೊರ್ದು ವಿಡಿಯೋ ಅಂತಾನೆ ಪಪ್ಪ ಸರಿ ಉಂಡು ಹೂದಿಂದ ಸರಿ ಅವು ಭಾರ್ಗವೇ ಇರ್ನ ಲೇತಂడి ಫೋಟೋ ಪೇರು ಫಸ್ಟ್ ಫ್ಲೋರ್ ಅದ ಗ್ರೌಂಡ್ ಫ್ಲೋರ್ ಅದು ಲಾಸ್ಟ್ ಬರ್ಚ ಅಡಿಟ್ ಬೇತನ್ ನಾಜಿ ಎಲ್ ಮಿತು ಸರಿ ಉಂಡಿ ಸರಿ ಬೇಗ ಬೇಗ ಬಲ ಐದು ದಿನ ಐನ ಜಡಿ ಓಪನ ಒಂದು ಆಟೋಮೆಟಿಕ್ ಬಾಕಿ ಬಂದ ಏರಣ್ಣ ಪಾಡ್ನ ಮಾತ್ರ ಐನ ಒಳಗೆ ಉದ್ದ ಅಪಗಡೆ ಬಂದ ಹೆಂಗ್ ಆಫೀಸ್ ಸೆಲೆಕ್ಷನ್ ಅಂತ ನೀಡು ಹೆಚ್ಚಿನ ಫ್ರೀಲಾನ್ಸ್ ಅಂದ గుర్తుండ నీకు డ్రెస్ కొన్నావు ఇప్పుడు ಸ್ಕೂಲ್ ಬತ್ತೇರು ನಾಳೆ ಐತೆ ನೀರೇ ಗೊತ್ತಿಗೆ ಕ್ಲಿಕ್ ಕಾಂಡಲ್ಲ ಅವು ಪಣ್ಯರ ಅಂದ ಇನ್ನು ಎಂಕಿ ಫಂಕ್ಷನ್ ಬಂದಿತ್ತು ಸ್ವಲ್ಪ ಒಂಜಿ ಎನ್ನ ಸಬ್ಸ್ಕ್ರೈಬ್ ಅಂತಾರೆ ಅಂದ್ ಗೊತ್ತಿಜ್ಜಿ ಅಲ್ಲ ಎನ್ನಂತ ಐಡೆಂಟಿಫೈ ಮಂತರಿಗೆ ನೀವು ಯೂಟ್ಯೂಬ್ ಬ್ಲಾಗ್ ಮನ್ಪೆ ಪಂಡದು ಸೊ ನೈಸ್ ಇತ್ತೆ ಸದ್ಯಗೆ ಎಂಕಲ್ ರಿಲ್ಯಾನ್ಸ್ ಉಲ್ಲ ಮಾತ ಒಯ್ತು ಬಾಡೊಂದಿಲ್ಲ ಕೊಣದಪ್ಪನೆ ಒಂಜಿ ಅಟ್ಲೀಸ್ಟ್ ಈ ಡ್ರೆಸ್ ದೆಪ್ಪು ಅಂತ ಕೊಣೊಂದಿಲ್ಲ ಅಲ್ಲಿ ಅಂತೂ ಆಸೆ ಆಡ್ದೆ ಮುಲ್ಪ ಅಂದು ಪಿಂಕ್ ಮೆಕಲ್ ಧರ್ಮ ಕೊರ್ಪು ಒಂದು
ಫೈನಲಿ ಇಲ್ಲಡೆ ಎತ್ತಿಯ ಅದು ಯಾಕಡೆ ಕೇಂದ್ರ ಇಂಕ್ಲೆಗೆಲ್ಲ ಸುಬ್ರಹ್ಮಣ್ಯ ಎರಡು ಈ ಕಾರ್ ಕೊರ್ಪಾರ